Audio Jungle. Audio Jungle. ಒಂದೆಟು ರೆಡ್ ಕಂಡೆ ಟೊಮೆಟೊ ಉಂಡು ರೆಡ್ ಕಂಡೆ ನೀರುಳ್ಳಿ ಒಂಜಿ ಶುಂಠಿ ಉಂಡು ಬೊಕ 4 ಕಾಯಿ ಮುಂಚಿ ಅಂಚನೆ ಬೆಳ್ಳುಳ್ಳಿ ಒಂಜಿ ಕಂಡೆ ಫುಲ್ ಒಂತೆ ಬೇವು ಸೊಪ್ಪು ಒಂಜಿ 10 ಉದ್ದ ಮುಂಚಿ ಒಂದು ಗರಂ ಮಸಾಲದ ಪೂರ ಐಟಮ್ ಇಂದೆಟ್ ಲವಂಗ ಚಕ್ಕೆ ಚಕ್ರಫಲ ಇರೆ ಪೂರ ಬರ್ಕೊಂಡು ಮಿಕ್ಸ್ ಬೊಕ ಪುಳಿ ಒಂಜಿ ರೆಡ್ ಕಂಡೆದಾತ್ 2 ಸ್ಪೂನ್ ಕೊತ್ತಂಬರಿ ಸೋಂಪು 2 ಸ್ಪೂನು 1 ಸ್ಪೂನ್ ಜೀರಿಗೆ 1/4 ಸ್ಪೂನ್ ಮೆಂತೆ ಅಂಚನೆ ಕೊತ್ತಂಬರಿ ಸೊಪ್ಪುಲ ಪುದೀನ ಸೊಪ್ಪು ಮಿಕ್ಸ್ ಉಂಡು 1 ಕಪ್ ದಾತ್ 1 ಕಿಲೋ ಮಟನ್ ಇತೆನ್ ನಮ ಗ್ರೈಂಡ್ ಮಲ್ಕೊಂಡು ಮಸಾಲೆ ಪೂರ ಬೊಕ ಐಕ್ ಒಂಜಿ ಗಡಿ ಕಾರ ಇಂಡು ಪಾಡ್ರೆ ಅವಿತ್ತು ಪದಿಚಿ ಅಂಚನೆ ಒಂತೆ ಮಂಜಲ್ ಎಣ್ಣೆ ಪಾಡ್ಗ ಕಾರ ಇದೆಣ್ಣೆ ಒಂತೆ ಫ್ರೈ ಮಲ್ಪರೆ ಮುಂಚಿ ಫ್ರೈ ಮಲ್ಪರೆ ಫಸ್ಟಿಗೆ ಫ್ರೈ ಆವಡು ಬಾಕಿದ ಮಸಾಲದ ಹತ್ರ ಪಾಡ್ಗೆ ಇದಕ್ಕೆ ಇನ್ನು ಒಂತೆ ಫ್ರೈ ಆವಡು ಫಸ್ಟಿಗೆ ಮುಂಚಿ ಫ್ರೈ ಆವಡು ಫ್ರೈ ಆಗಿ ಬೊಕ್ಕ ಈ ಮಸಾಲೆ ಪೂರ ಪಾಡ್ಗ ಒಟ್ಟಿಗೆ ಒಂತೆ ಫ್ರೈ ಆದ ಮಸ್ತ್ ಬೊಚ್ಚಿ ಮತ್ತು ಮಸಾಲೆ ಪರಿಮಳ ಬಂದಾಯಿ ಬೊಕ್ಕ ಇದನ್ನು ಆಫ್ ಮಾಡ್ತಿದ್ದ ಇದಕ್ಕೆ ಒಂಚೂರು ಎಣ್ಣೆ ಪಾಡ್ದು ನೆಕ್ಸ್ಟ್ ಇನ್ನೇನೊಟ್ಟಿಗೆ ಮಸಾಲೆ ಫ್ರೈ ಮಾಡ್ತದೆ ಪೂರ ಒಟ್ಟಿಗೆ ಫ್ರೈ ಮಾಡ್ತದೆ ಇದು ಫ್ರೈ ಆಂಡು ಮಟನ್ಗೆ ಮಸಾಲೆ ಒಂದು ತಗೊಂಡು ಫ್ರೈ ಆಂಡು ಇದೊಂಚೂರು ಚೌಲ್ಯಾರದೀಕ ಮತ್ತು ಕಾರದ ಪೀರವೆ ಅರ್ಧ ಗಡಿತ ಕಾರದ ಪೀರ್ದೆ ಪುಡಿತಂದಕ್ಕೆ ಉಪ್ಪುಗೆ ಪಾಡ್ದು ಕುಕ್ಕರ್ ದೀಯೋಡು ಮತ್ತು ಕುಕ್ಕರ್ ದೀದು ಅದಕ್ಕೆ ಒಂತೆ ತರೆದನ್ನು ಪಾಡ್ಗ ಒಟ್ಟಿಗೆ ದೀಯರೆ ತುಪ್ಪ ಪಾಡ್ಗಂತ ತುಪ್ಪಡ್ದಿಂದ ಪರಿಮಳ ಬರ್ಕೊಂಡು ಕಾಯಿ ಕೂಡಲೇ ಇಟ್ಟು ಟೊಮೆಟೊ ಒಂಜಿ ಕಂಡೆ ನೀರುಳ್ಳಿಲ ಒಂಜಿ ಟೊಮೆಟೊಲ ಇಲ್ಲ ಈಗ ಮಟನ್ ಬೇಯರಬೇಕ ಗರಂ ಮಸಾಲ ಆಲ್ರೆಡಿ ಐತ ಪೂರ ಮಿಕ್ಸ್ ಮಸಾಲೆಗೆ ಪಾಡ್ದೆ ಒಂದ್ಸರಿ ಪಾಡ್ಸಿ ಅಂತ ಬೇಯಿಸೋದು ಪಾಡ್ದೆ ಮಟನ್ ಪಾಡ್ದಕ್ಕೆ ಅದಕ್ಕೆ ಮಂಜಲ್ ಪಾಡ್ಗ 1 ಸ್ಪೂನ್ ದಾತ ಉಪ್ಪು ಪಾಡ್ಗ ಬೇಯಿನಾಗಂತ ಒಂದು ಸರಿ ಫ್ರೈ ಮಾಡ್ತದೆ ಒಂದು 2 ವಿಸಲ್ ಪಾಡ್ಗ ಮಿಕ್ಸ್ ಮಾಡ್ತದೆ ಈಗ ಮಸಾಲೆನೂ ರೆಡಿಯಾಗಿದೆ ಮಸಾಲೆ ಎಲ್ಲ ರೆಡಿ ಆಯ್ತಂದ್ರೆ ಎಲ್ಲ ರೆಡಿ ಆಯ್ತು ಮಟನ್ ಬೇಯ್ದಿನ ಶೂಪು ತಲೆ ಬೇಯ್ದಳು ಇದಕ್ಕಿತ್ತೆ ಇಷ್ಟು ಮಸಾಲೆ ಪಾಡ್ದೆ എന്നിട്ട് ಕಾರದ ಪೇರು ಅದಕ್ಕೆ ಮಸಾಲೆ ಪೂರ ಪಾಡ್ದಾಂಡು ಉಪ್ಪು ಪಾಡ್ದು ಬೇಯರೆ ದೀಪ